O C W O C W O C W O C W. ಮಾಡೋಡು. ದೇವಸ್ಥಾನ ಭೂತಲೆಕೊಂಡು ಬದಿಮಾಡ ಏರಗುಲ್ಲಾಡ ಸುರುತ ಕಾಣಿಕೆ ಗ್ರಾಮದ ಸೋಮನಾಥ ದೇವರು ದೇವರ ಬೇಕು ಅವಡು ಗ್ರಾಮಡು ಮಲ್ಲೆ ಸೋಮನಾಥರ ಮಲ್ಲೆ ಆರ ಪಾದ ಬತ್ತವೆ ಕಾಣಿಕೆ ಸಂದೇಶ ಸಂದರ್ಭ ಸ್ವಾಮಿ ಸಾರ್ಲ ಮಠದ ಅಜ್ಜ ನಮ್ಮೊಂದು ಹೊತ್ತಿನ ಸಂಸಾರನಿಕ ಭಕ್ತಿರ ಸೇವೆ ಕೊರಲು ಹೊತ್ತೊಂಡಿರು ನಡಮಿತ್ತಗಳಾದ ಸೇವೆ ಕೊರಲು ಪಾಕಲು ನಡಿತರಂಚ ಕಾರ್ಯದ ನಡಪಾದ ಕೊರಲ ಆರ್ನಪ್ಪಣ ಎದ್ಕೊಂಡು ನನಗೇರು ಉಲ್ಲಾಡ ವಿಷ್ಣುಮೂರ್ತಿ ಅವಡು ರಾಮನು ಕಾತು ವಿಷ್ಣುದೇವರು ಆರಮಲ್ಲ ಆರಕ್ಕೆ ಒಬ್ಬ ಕಾಣಿಕೆ ಸಂದರ್ಭ ಸ್ವಾಮಿ ಸಾರ್ಲ ಬಿಡದಜ್ಜ ನನ್ನ ಮಿತ್ತಿಗಳಾದ ಈ ಜಾಗ ಬಂದು ಸೇವೆ ಕೊರನಲ್ಪ ಅಕಲೆ ಏಳಿಗೆ ಸಾಣ ಉಂತದ ಕೊರಲ ಆರ್ನಪ್ಪನ ಎದ್ಕೊಂಡು ನನಗ್ಯಾರು ಉಲ್ಲಾಡ ಅವಡು ನನ್ನ ಭಗವತಿ ಮಲ್ಲ ಆರಡಿಗೆ ಪೋಂಡು ನಾಣಿಗೆ ಸಂದೇಶ ಸಂದರ್ಭ ಆರಡಿಗೆ ಪೋಂಡೆ ಸ್ವಾಮಿ ಸಾರ್ಲ ಪಡದಜ್ಜ ಕೋಡ ಮುಟ್ಟಲ್ಲತ್ತೆ ಸೇವೆ ಕೊರದು ಮತ್ತು ಎಡ್ಡೆ ಮಲ್ಪಾದ ಕೊರ್ತ ನಳಮಿತ್ತುಗಳಂತೆ ಬಣ್ಣಂಜ ಮಾತೆ ಮತ್ತೆ ಬಲಿಪಾದ ಕೊರಲ ಆರ್ನಪ್ಪಣ ಎದ್ಕೊಂಡು ನನಗೆ ಉಲ್ಲಾಡ ಗಂಡಿ ನನ್ನ ಜಲತೂತು ನೆಲೆ ಉರಿಂಚಿತ್ರ ಸತಿ ಓಡತಿ ಉಲ್ಲಾಲ ಅವಡು ಎನ್ನಪ್ಪ ಉಲ್ಲಾಲ್ದಿ ಮಲ್ಲೆ ಆರಡಿಗೆ ಹೋಗ್ಬೆ ಕಾಣಿಕೆ ಸಂದೇಶ ಈ ಜಾಗ ಮನ್ನಡಿ ಎಂಚೆಂಚಿನ ಕಾರ್ಯಭಾಗ ಅವಿನ ಮಾತ ನಡಪಾದ ಕೊರಲ ಆರ್ನಪ್ಪಣ ಎದ್ಕೊಂಡು ನನಗ್ಯಾರು ಉಲ್ಲಾಡ ಕೊಂಡಾರ ಮೂವರು ಶಕ್ತಿ ಅವಡು ಎನ್ನ ಉಲ್ಲಾಡಕ್ ಲಕ್ಲು ಮಲ್ಲೆ ಅಕ್ಲಡೆ ಪೋಂಡೆ ಮಾಯ ಕೊಡ ಕಾಣಿಕೆ ಸಂದೇಶ ಕಾಲೋಡಿ ಈ ಜಾಗಮ್ಮನಡಿಗೆ ಸೇವೆಯನ್ನು ಕೊರದು ಇಜ್ಜಾಂಡು ಅಪ್ಪನ ಈ ಜಾಗಮ್ಮನಡು ಸಂಸಾರ ಮಾತ ಭಕ್ತಿ ಮಂತ್ರ ಪಣಿಗೆ ಸೇವೆಯನ್ನು ಕೊರ್ಪುಣ ಬಲಭಾಷೆನ ಗ್ರಾಮದ ಕೇಳಿದ್ದು ನಿಕ್ಕುವಾದ ಕಾದು ಕೊರ್ತ ನಳಮಿತ್ತಿಲಾತೆ ಗಂಜಿರ ಗಂಧ ಕೊರ ನೆನತರ ಜಕಾರ ನಡಪಾದ ಕೊರು ಆರೋಗ್ಯ ಭಾಗ ಒದಗಾದ ಕೊರು ಆರಾಪಣೆ ಅದು ಬಿಡು ನಡೆಯರು ಉಲ್ಲಾಡ ಅವಡು ಕುಟುಂಬ ತಾರೀಕು ಮೇಲದೋಚನೆ ದೈವ ಅಕುಮಲ್ಲ ಅಕ್ಕಲಾಡಿಗೆ ಪೋನ್ಬೆ ಮಾಯಗಳು ಕಾಣಿಕೆ ಕುಟುಂಬದ ಸತ್ಯಲಕ್ಲು ಮಲ್ಲ ಈ ಜಾಗ ಮಣ್ಣಕ್ಕೆ ಸೇವೆ ಕೊರದಲ್ಪ ನನ್ನ ಮಿತ್ತಗಳಾತಕ್ಲೆ ಬಲಭಾಷೆಯನ್ನು ಕೊರದು ಬಲ್ಲ ಅಂತ ಅಕಲಪ್ಪನ ಅದ್ಕೊಂಡು ನನಗೆ ಉಲ್ಲಾಡ ಅವಡು ಕುಟುಂಬದಿಕರುಡು ಜಾಗ ಮಣ್ಣು ಮೇರದ ಬತ್ತನ ಅಕ್ಲು ಸತ್ಯ ಲಕ್ಲು ಮಲ್ಲ ಅಕಲಾಡೆ ಪೋಂಡ ಮಾಡು ಬೇಕು ಬಲಭಾಷೆನ ಗ್ರಾಮದ ಒದಗ ಆದ ಕೊರ್ತೆ ಅಪ್ಪ ನನ್ನ ಮಿತ್ತಗಳಾದ ಈ ಜಾಗಮ್ಮನಡು ಎಂಕ್ಲೆಗೆ ಸೇವೆ ಕೊರ್ಪಲ್ಪ ನಿಕ್ಕ ಸೇವೆ ಕೊರ್ರಪ್ಪ ಓವೋ ಮಾತ ಕಾರ್ಯವಾಗ ಮಾತ ಕಾರ್ಯಗಳ ಪೊರುಳು ನಡತವಲ್ಲ ಅಕ್ಕಲಪ್ಪನ ಅದ್ಕೊಂಡು ನನಗೆ ಇರುಳ್ಳಾಡ ಸಮುದಾಯಕ್ಕೆ ಅವನ ಮೂಲಕಾಚರಿತನ ಎನ್ನ ಕೂಟಿನಂಚೆ ರಾಜ್ಯಸಭೆ ಸರ್ವಗಳ ಕಾಣಿಕೆ ಸಂಬಂಧ ಕಾಣಿಕೆ ಸಂಬಂಧ ಕಾಣಿಕೆ ಸಂಬಂಧ. ರಾಸಿದ ಬೊಕ್ಕ ಒಣಸು ಲೊಚ್ಚ ಅಂತ ಕೇಳಿ ಕೇಳಿ ಸುರುಕಾದೆ ನಾಗೇಲ್ ಸಮಾನ ಅಲ್ಲ ನಾಗೇಲ್ ರಾಸಿ ರಾಸಿಗೆ ಅಪ್ಪನ ಕುರಿತು ಅದು ಬಳಸ್ತಾರೆ. ಸತ್ಯ ಸರ್ವಜ್ಞ ಬಿಡಿಸಿ ಅದಕ್ಕೆ ತೆಗೆದು ಅಂತ ನೋಡಲಾಡ ಜಾಗಮನ ಭಕ್ತಿರು ಇದು ಗೋಪುಣ ಸಾಧಿಗೆ ಬೆಲ್ಪುಣ ಬೆಳಗ್ಗೆ ಸತ್ಯ ಸರ್ವಜ್ಞ ಬಿಡಿಸಿ ಅದಕ್ಕೆ ಆತನ ತೆಗೆದು ಅಂತ. ಅವರು ಈ ಜಾಗವನ್ನು ಭಕ್ತಿರು ಒಂಜಿರ ಗಂಧವತ್ತ ನೆನಪಿರಂಜ ಕಾರ್ಯವನ್ನು ನಡಪಾಗಬಹುದು. ಆರೋಗ್ಯ ಭಾಗ್ಯನ ಸತ್ಯ ಸರ್ವೋಚ್ಚ ನಮ್ಮ ಬದಕ ಅದು ಬರೀ ಅವರು ಕೋಟೆ ಮುಟ್ಟಲ ನಿರತರಂಜ ಕಾರ್ಯವನ್ನು ನಡಪಾಡುವಂತ ಸತ್ಯ ಸರ್ವ ಯಾನೆ ನಮವಿತ್ತಲಾದ ಭಕ್ತಿ ಜನರಿಗೆ ಮಾತ್ರ ಅಂದಿಗೆ ಪೋಯಿನ ಅವರು ಒಂಜಿದ ಗಂಧದ ಮಾತದ ಮರುತದ ಫಲಿತಾಂಶ ಮಾಯ ಖಂಡಿತ ಈ ಮಲ್ಪುನಂಚಿನ ಮರ್ತದು ಒಂಜಿದ ಗಂಧ ಮಂತ್ರ ಗಂಧ ಬಂದು ಮಲ್ಪುನಂಚಿನ ಮರ್ತು ಬಂದ್ಬಲಕ್ಕೆ ಆಚಾರ ಉಂಟು. ಮಲ್ಪುನಂಚಿನ ಮರ್ತು ಗಂಧ ಬಂದ್ಬಲಕ್ಕೆ ಆಡದಲ್ಲಿ ಒಂಜಿದ ಗಂಧ ಬಂದ್ಬಲಕ್ಕೆ ಆಚಾರ ಮುಂದೆ ಉಡಾಲ ಉದಾಹರಣೆ ಅವ್ವೇತೋ ನಷ್ಟಕ್ಕೆ ದಲ್ಪತ್ರ ಕೊಡ್ದು ಆರೋಗ್ಯ ಭಾಗ್ಯ ಉಂಟಾದ ಕೊಡ್ದು ಅಂದಿಗೆ ನನ್ನತ್ತೆಯನ್ನು ಜಾಗ ಕೊರ್ಲು ಬಳಿಕಿಡಿ ಜಾಗವನ್ನು ಸೇವೆ ಸೂತರ ಬಲವಾಚೆನು ಗ್ರಾಮ ದೇವರಿಗೆ ಸತ್ಯ ಸಾರ್ವಜನಿಕ ಮಟ್ಟದಲ್ಲಿ ಅವಡು ಪೋಪುನ ಸಾಧ್ಯಂದು ಬೆಂಪುನಂಚಿನ ಬೇಲೆಂದು ಪೋಪುನ ಸಾಧಿಗೆ ಉವೇರಿಸಿ ಕಣ್ಣಾಂತರ ಮಟ್ಟಿಗಳ ಜಲಪಾತದ ಅವಡು ಭಕ್ತಿರು ಒಂಜಿರ ಗಂಧ ನೆಲಸಿದ ಅಂದಿಗೆ ചെറിയ ഗ്ലാസ്, ഇഡ്ഡലി ഗ്ലാസ്. ಐನೆಲ್ಲ ಐನ್ ಒಕ್ಕತ್ತ ಬರ್ತಾ ಕೊಂಡ್ರಿ. ನೋಡ ಈ ಜಾಗ ಮಣ್ಣು ಏರು ಕಷ್ಟ ಬರ್ತಾರ ಕಷ್ಟ ಮತ್ತೆ ತೆಲಪತ್ತು ಕೊಡ್ತಾನೆ ಸತ್ಯ ಸಾಲ ಅಪ್ಪಂಡ ಗ್ರಾಮಡು ಗ್ರಾಮ ದೇವರು ಮಲ್ಲೆ ಸೀಮೆ ಸೀಮೆ ಮಲ್ಲೆ ಈ ಜಾಗ ಮಣ್ಣು ಮೇಲೆ ಸರ್ವಂತಿಲ್ಲ ಅಕಲು ಮಲ್ಲೆ ಇಂಥ ಆದ ಗೊತ್ತುಗಳು ದಾದ ಇಂಥ ಆದ ಗೊತ್ತುಗಳಿಗೆ ಜನ್ಮದಾತ ಆರಿಗೆ ಕಷ್ಟ ಬರ್ತದೆ. ಆ ಕಷ್ಟದ ತೆಲಪತ್ತು ಕೊಡಿ ಈ ಜಾಗ ಮಣ್ಣು ಆರೆಲ್ಲ ನೆಲೆಸೋದತ್ತು ಒಂಜಿರ ನಿನ್ನ ಕೈಗೆ ಗಂಧ ಬತ್ತ ಅಂತ ಉಡಲ್ದ ಬರ್ತ ಇರ್ನ ನೀರು ನೆಲೆಸರಿಂದ ಕಾರ್ಯವಾಗಿ ನಡಮಾದ ಕೊಡುದು ಅಂದಿಗೆ ಪೊರ್ಲು ಬಲ್ಕಿಡಿ ಜಾಗ ಮಣ್ಣು ಮತ್ತು ಒಂಜಿರ ಬಲಭಾಷೆನು ಸತ್ಯ ಸಾರ್ವಜ ಒದಗಾದ ಕೊರಿ ಎಂದು ಒಂದು ಸಾಧ್ಯ ಗಂಧನ ಉಡಲ್ಗಳ ಆರಿಗೆ ಕೊರಂದಲ್ಲಿ ಖಂಡಿತ ಈ ಕಾಲದ ಕೊರಂದಂಚಿನ ಗಂಧ ಯೋಗ ಗ್ರಾಮದೇವರು ಒದಗಾದ ಗೊತ್ತಿರು ನಮಿತ್ತಿಲ್ಲದ ಈ ಜಾಗ ಮಣ್ಣು ಮತ್ತು ಒಂಜಿರ ಗಂಧ ಯೋಗ ತಬಾಳು ದೇವರುಡಕ್ಕೆ ಒದಗಾದ ಕೊರಿ ಎಂದು ಒಂದು ಮಾತು. ಅವಡು ಸ್ವಲ್ಪ ಸರಸ ಕಾಲದ ನಡಪಾದ ಕೊಟ್ಟು ಅಂದಿಗೆ ಸಾಗುವ ಸತ್ಯ ಬಿಡಿಸಾದ ಕಾತು ನಾನು ಕೊರ್ಲಿ കുറച്ച് തീർക്കാനുള്ള കുറച്ച്. ಭಕ್ತಿ ಶಕ್ತಿ ಕಾದು ಸತ್ಯ ಸಾರ್ವಜ ಕಾಸು ಆಡುಲಾಡ ಈ ಜಾಗ ಮಣ್ಣು ಭಕ್ತಿ ತೊಂದರೆ ಎಂಗಳು ಗೊಬ್ಬರ ಗೊಬ್ಬ ಗುಂಪುಗಳ ಕಾತಾರೆ ಎಟ್ಟೆ ಮತ್ತು ಉಂಟಾಡಬಹುದು ಹೂವೇ ರೀತಿ ಯಾರತ್ತೆ ಬಾಟ ಬಂದ ಉಡದ ಭಕ್ತಿ ಗುರುಗಳಿಗೆ ತೋಲೆ ಮಾಯಾನ ಬಿರಿಸ ಕಾದುಕೊಂಡು ಅಲ್ಲಿಗೆ ಈ ನಿಂಚ ಕಾರ್ಯವನ್ನು ಹೇಳ್ತಾರ ಐನೂರು ಎಟ್ಟೆ ಕಾರ್ಯವಾಗಿ ಇನ್ನ ಮಟ್ಟೆಗೆ ನಾವು ಅವಡು ನೆನಪಿನ ಮಾಯನ್ ಖಂಡಿತ ನನಮಿತ್ತಿಲ್ಲ ಅತಿ ಜಾಗಗೊಂಡದು ಭಕ್ತಿ ಮಾತ್ರಲ್ಲ ಭಕ್ತಿ ಶಕ್ತಿ ಒದಗಾದ ಬರಿಯನ್ನು ನಾನು ಪಾತ್ರ ಅಪ್ಪಣ ಬಂಗಾರದ ಸುತ್ತುಕೊಂಡ್ಕೊಳ್ಳಕ್ಕೆ ಅಪ್ಪಣ ಈ ಜಾಗ ಮಣ್ಣು ನಿನ್ನಡ ಕೇಂದ್ರ ನಡಪಾದು ಬರ್ಪ ಕೂಡ ಎಲ್ಲ ಬರ್ತದೆ ಗ್ರಾಮಗಳು ಗ್ರಾಮದ ಇರುವಲ್ಲ ಈ ಜಾಗ ಮಣ್ಣು ಸರ್ವಸುತ್ತ ಅಗ್ನಮಲ್ಲ ಈ ನೆನಪಿನ ಕಾರ್ಯವಾಗ ನಡಪಾದು ಬರ್ತಾರೆ ಆ ಕಾರ್ಯಭಾಗ ನಡಪಾದು ಕೂಡ ಈ ಜಾಗ ಮಣ್ಣು ಜಾಗ ಸಂಬಂಧ ಕೊಟ್ಟು ತನ್ನ ತುಂಬೇರೆ ಪೂಜೆ ಅದೇ ಅಪ್ಪನ ಬಂಗಾರದ ಸೊತ್ತು ಕೊಂಡ್ಕೊಳ್ಳಕ್ಕೆ ಈ ಕಾಲಡಿ ಇಂಚು ಮಂದಿ ಗೋಚಾರ ಅಪ್ಪನ ಮೂಜಿ ದಿನ ಪೋಡ ಆ ಮಾಜಿದ ಬಂಗಾರದ ತೊಗೊಂಡ್ರೆ ಕನ್ನ ದೋಚ ಅದು ಅದು ಬರ್ತದೆ ಕಾವಂದಿ ಖಂಡಿತ ನಡಪ ಅದು ಬರ್ತದೆ ನಿರಂತರ ಜಗಾರದ ನಡಪಾತು ಕೊಡ್ತು ಆರೋಗ್ಯ ಭಾಗ್ಯ ಸತ್ಯ ಸಾಧನೆ ನಡಪಾತು ಗಡಿ ಮಾಡಬಾರ್ದು ಸರಸ್ವತಿ ಸತ್ಯ ಸಾಧನೆ ಕಾತು ಇಲ್ಲಿಂದ ಬಾಲಮಲ್ಲ ಇದ್ದು ಬುದ್ಧಿಯನ್ನು ಹುಟ್ಟಾದು ಕೊಡ್ತು ನಿಂತ ಕಾರಣ ಪಾದು ಕೊಡ್ತು ಭವಿಷ್ಯತ್ತನ್ನು ಇಟ್ಟ ಪಾದು ಕೊರಿ ಪಾದು ಜೀವನ ಇಟ್ಟ ಪಾದು ಕೊಡ್ತು ಸತ್ಯ ಸಾಧನೆ ಕಾತು ಮತ್ತು ನಿಂತ ನಿಜ ಕಾರಣ ನಡ ಪಾದು ಪಾದು ಆರೋಗ್ಯ ಭಾಗ್ಯ ಕಟ್ಟು ಕಾತು ಸತ್ಯ ಸಾಧನೆ ಕಾತು ಮತ್ತು ಪಾದು ಮೂರು ಸಂಗೀತ ಪಾಸಾಡಿ ಅದು ಸರಸ್ವತಿ ಕಾತು ಮತ್ತು ಪಾದು ಪುಣ್ಯ ಸಂಸಾರ ಇಲ್ಲಿ ಬೋದು ಮಲ್ಲ ಭವಿಷ್ಯತ್ತು ನೆಟ್ಟೆ ಪಾದು ಕೊಡ್ತು ಆರೋಗ್ಯ ಭಾಗ್ಯ ಒಟ್ಟು ಕಟ್ಟು ಕಾತು ಮತ್ತು ಪಾದು ಹಿರಿಯರು ನೆನಪಿನ ಕಾರ್ಯವಾಗಿ ನಡಪಾದು ಕೊಡ್ತು ಇಲ್ಲಿ ಬಂಧನಕ್ಕೆ ಸ್ವಲ್ಪ ಕೊಡ್ತು ಆರೋಗ್ಯ ಭಾಗ್ಯ ಕೊಡ್ತು ಕಟ್ಟಡ ಸಂಸಾರ ಜೀವನ ನೆಟ್ಟೆ ಪಾದು ಪಾದು ಸಂಸಾರ ಪಾಲ್ಗೋದಕ್ಕಾದ ಪಾದು ಪುಣ್ಯ ಸಂಸಾರದ ಕಿಕ್ಕಿಲ್ಲ ಕರಿಮಳೆ ಮತ್ತು ಮುತ್ತೇಶನ ಗೋರಿಗೆ ಕಂಟಕ ವಾದಕ ಒಳಗೆ ವಾಯು ಬಿಡಿಸಾದ ಕಾತ ಮತ್ತು ಎಡ್ಡೆ ಮುಲ್ಪಾದು ಪಾದು ಪುಣ್ಯ ಸಂಸಾರ ಆರೋಗ್ಯ ಸಂಸಾರ ಜೀವನ ನೆಮ್ಮದಿ ಸಾಧ್ಯವಾದ ಓಪನ ಸಾಧಿಕ ಮಲ್ಪುಣಂಚ ಬಿಡಿಸಿದ ವಾಯು ಬಿಡಿಸಾದ ಕಾತ ಮತ್ತು ಎಡ್ಡೆ ಜೀವನ ದೇವರಿಗೆ ಕಾದು ಸಂಸಾರ ಜೀವನ ಸ್ವಲ್ಪ ಏಳಿಗೆ ಸ್ಥಾನ ಗ್ರಾಮ ದೇವರಿಗೆ ಮಟ್ಟಿಗೆ ಸತ್ಯ ಸರ್ವ ಜೀವನ ಕಾದು ಇಲ್ಲೆಂಜಿ ಬಾಳೆ ಎಲ್ಲಿ ಬೋದು ಮಲ್ಲ ಇಟ್ಟು ಬುದ್ಧಿಗೆ ಪುಟ್ಟಾದ ಕೊಟ್ಟು ಆರೋಗ್ಯ ಭಾಗ್ಯ ಒಟ್ಟು ಕಾಸು ಕಲ್ಪನೆ ತಿಳಿದು ಮಾಯ ಬಿಡಿಸಾದ ಕಾಸು ತಿಳಿದು ಉಡಲು ಬತ್ತನ ಕಷ್ಟವನ್ನು ಕಲ್ಪತ್ತುಕೊಂಡು ನೀರು ಗಮನ ಮಾಯದ ಬಂಧನದಲ್ಲಿ ಪಾಲ್ಗೊಳ್ಳು ಆರೋಗ್ಯ ಭಾಗ್ಯ ನೀರಿನ ಮಟ್ಟಕ್ಕೆ ಸತ್ಯ ಸರ್ವ ಗಾದು ಪಡೆಯುವಂತಹದ್ದು. ನಗೆಲ್ ಮಂತಿನ ಸಮೀಕ್ತಿನ ಕನ್ನಡ ಪನ್ನಿರಂಜಿ ಕಾಲಕ್ಕೆ ಭೂತಿರಲ್ಲ ನೇಮ ಕೊರ್ಪ ಮಂಗಳಕ್ಕೆ ಶ್ರೀ ಜಾಗ ಗೊತ್ತುಂಟು ಕೊಂಡ ಸೇವೆ ಕೊರ್ಮಲ್ಪ ಆ ಯೋಗ ತಪಾಲ ಗ್ರಾಮ ದೇವಕ್ಕೆ ಒದಗಾದ ಕೊರಲ ಅಪಂಡ ಸಂಸಾರ ಬಾಲ ಸೇವೆ ಕೊರ್ಪಲ್ಪ ಸಂಸಾರ ಆರೋಗ್ಯ ಬಗ್ಗೆ ನೆಚ್ಚ ಪಾತು ಅಕ್ಲೆಗೆ ಆಪನ ಪಣವಂದ ಸಾಧ್ಯ ನಾನು ಪಾಲ್ಕೊ ಸ್ವಲ್ಪ ಹಾಕೊಡ್ತೆ ನೀರಿನ ಒಂಜಿ ಬೇರೆ ಸಿಕ್ಕರ ಗ್ರಾಮ ದೇವರು ಸೋಮ ದೇವರಿಗೆ ವಿಷ್ಣು ದೇವರಿಗೆ ನೀರಿನ ಮಟ್ಟಿಗೆ ಗೊತ್ತಾಗ್ತದೆ ದಯಮಾಡಿ ಕೊಡ್ಚಿ பொருள் ರೀತಿಯ ಸೇವೆಗೆ ಬಗ್ಗೆ ಒಂದು ಗಾತು ತಾವೇ ಪುಣ್ಯ ಸಂಸಾರ ಭಕ್ತಿ ಜ್ಞಾನವರಿಗೆ ಒಂದು ಸ್ವಲ್ಪ ಆರೋಗ್ಯ ಭಾಗ್ಯ ಎಲ್ಲಿ ಎಲ್ಲಿ ಕೊಡು ಮಲ್ಲ ಜೀವನ ಕೊಡು ದೇವರಿಗೆ ಜೋಕುಲು ಕುಮಾರ್ ಜೋಕು ಬೇಡ ಆರೋಗ್ಯ ಭಾಗ್ಯ ಒದಗ ಆದುಕೊರ್ಲಿ ಆರೋಗ್ಯ ಭಾಗ್ಯ ಒದಗ ಆದುಕೊಂಡಿರ್ತಾನಲ್ಲ ಅವ್ರಿಗೆ ಬಂಗಾರದ ಈ ಜಾಗಮನ್ನು ಮಾಯ ಅಂದಿಗೆ ಜೋಕ್ಲಿಗೆ ನನಮಿತ್ತು ವರ್ಪಣೆ ರಕ್ತಕ್ಕೆ ಮಾತೆಯನ್ನು ಬೇಲಿ ಉಂಟಾಗಿಕೊಂಡು ಎಲ್ಲಿಯಬಹುದು ಮಲ್ಲ ಮಾಯನ್ನು ಬೆಳೆಸಾಡಿಕೊಂಡು ಅಥವಾ ಜೀವನ ಭವಿಷ್ಯವನ್ನು ಸತ್ಯಸಾರ ಕೂಡ ತಿಟ್ಟೆ ಮಲ್ಪ ಬಗ್ಗೆ ಒಂದು ಪಾದುಕೊಡ್ತಾರೆ ಖಂಡಿತ ಪಾದುಕೊಡ್ತಾರೆ. ಪಂಡ ಆರು ನೆನಪಿರಂಚ ಕಾರ್ಯ ಮಾತ್ರ ನಡಪಾದ ಕೊಡಿ ಈ ಜಾಗವನ್ನು ಕೆಲಸ ಮಾಡಲು ನಾನು ತುಂಬ ಖಂಡಿತ ನಡಪಾದ ಕೊಡ್ತಾರೆ. ಈ ಜಾಗವನ್ನು ಭಕ್ತಿ ಮಾಡ್ಕೊಂಡಿರ್ತಾರೆ ಸೆರೆಂಗುಂಟದ ಭಕ್ತನ ಜಗಂಧ ನಡಪಾದ ಈರ್ನ ಮಟ್ಟಲ್ಲಿ ಗ್ರಾಮದೇವಡಕ್ಕೆ ಈ ಜಾಗಮಂದ ಸತ್ಯ ಸಮಾಜ ನಡಪಾದ ಕೊಡಿ ಅಂತ ಗಂಧ ಆರೆ ಕೋಪನ ಸಾತಿಗೆ ಮಲ್ಪುಂಜ ವ್ಯಾರ ಒಂದು ಲೆಕ್ಕಾಚಾರ ಎಲ್ಲ ಒಟ್ಟಿಗೆ ಇತ್ತು. ಹೂವು ರೀತಿ ಕಷ್ಟ ಪಡ್ಲಕ್ಕ ಯಾನ್ ಕಾತಂದ ಗೆಡ್ಡೆ ಮಾಡ್ಕೊಂಡು ಶಕ್ತಿ ಒದಗಾದ ಮಾಯ ಕಾತ ಉಡಲ್ ಬತ್ತರಂಚ ಬಂಧನ ಇದಲ್ ಪತ್ತದ ಕೊಡದು ಆರೋಗ್ಯ ಭಾಗ್ಯ ನೀರಿನ ಮಟ್ಟಿಗೆ ಸತ್ಯ ಸರ್ವ ಒದಗಾದ ಕೊಡಿ ಅಂತ. ಉಲಾಡ ಏತು ದಿನಟ ಆಪುನ ಪಂಪನ ವಿಚಾರ ಈ ಜಾಗಮನ್ನು ಕೊಡ್ಚಿ ನಿಕ್ಲು ನೆನೆಸಿರಂಚ ಕಾರಣ ಈ ಜಾಗಮನ್ನು ಯಾರು ನಡಪ ಅದು ಕೊಡ್ತಾರೆ ಆ ಒಂದು ಪೊರ್ಲು ಕೊಲಿಕೆಡು ದಂಡ ರಾಜ್ಯದ ಬೋಟು ಪೊರ್ಲು ಕೊಲಿಕೆಡು ಬೆಂದದು ಆ ಪಣ ಒಂದು ಆಜ 19 ಪೊರ್ಲು ಜೀವನ ಕರ್ತ ಯೋಗ ಸಾಧನ ಯಾನ ಒದಗ ಅದು ಕೊಡ್ತಾರೆ. ಆತ ಮಲ್ತು ಕೊರಿಯತ್ತರಿ ಜಾಗಮನ್ನು ಏನ್ ಕಾರಣ ಕೊಲ್ಲಿ ಸೇವೆಯನ್ನು ಕೊಡು ದಾಯ ಪಂಪುಲಕ್ಕೆ ಆಚರಿಸನಂಡ ಈ ಜಾಗಮನ್ನಡು ಅಥವಾ ಅಂಚಿ ಪೋಪುನ ಬೊಕ್ಕ ಎಂಚ ಎಂಚ ಜೀವನ ಕರಿತೊಂದುಲ್ಲ ಮಾಯಡು ಸೂಪನ ಮಾಯನ್ನು ಕಂಡಿಲ್ಲ ಪಂಡ ಪೊರ್ಲು ಬೊಲಿಕೆ ಜೀವನ ಕರಿತ ಯೋಗ ತಪಾಲ ಅಂತ ರಾಮದೇವರು ಒದಗಾಕೊಂಡು ನಲಮಿತ್ತಗಾರ ಜೀವನ ಸ್ವಲ್ಪ ಎಟ್ಟನ್ನು ಸಾಧನೆ ಒದಗ ಅದು ಬರ್ತದೆ ಪಂಡ ತುಂಬ ತೀರ್ನ ಪುದತ್ತು ಖಂಡಿತ ನಿಕ್ಲು ನೆನೆಸಿನ ಕಾರ್ಯವಾಗನೆ ಯಾನ್ನಡ ಅದು ಬರ್ತದೆ. ಆಪುಣ ಒಂದು ಸ್ವಲ್ಪ ಈ ಜಾಗ ಮುಂದೆ ಕೊಡ್ತಿ ಗ್ರಾಮ ಗ್ರಾಮ ದೇವರು ಮಲ್ಲ ಈ ಜಾಗ ಮಲ್ಲ ಮಾಯ ಮಲ್ಲ. ಅಪ್ಪಂಡ ಇట్లా ಬಾಲ ಲೆಕ್ಕಾಚಾರ ಪಿದೈ ಬರ್ಬೋದು ಬೆಂದು ಪುರ್ತು ಗಂಟೆಗೆ ಅಮಾತ ಕಾರ್ಯಪಕ್ಕ ಅವನು ಬರ್ತದೆ ಆ ಒಂದೇ ಐಕ ಆಪಣ ಪಣ ಭಾಗದ ಆರು ವರ್ಷ ಕೊಡ್ತೀರಿ ನಿಕ್ಲೆಗೆ ಆಪಣ ಪಣ ಭಾಗ ಮಾತ ದೇವರಿಗೆ ಅದಕ್ಕೆ ಅದು ಆ ಒಂದೇ ಆತ ಮನುಷ್ಯನ ಬುಕ್ಕ ಇಟ್ಲ ಸೂತ್ರ ಮಾತ ಆಯ್ತು ಬುಕ್ಕ ಜಾಗ ಮಾಡಿ ಸೇವೆ ಮಲ್ತನ ಬರ್ತದೆ ಐದು ಬುಕ್ಕ ಸೂತ್ರೋಡೆ ಯಾನು ಒಂದು ಗಂಟೆ ಬೇರೆ ಯಾನು ಮಾಯನ ಅಂತ ಈ ಮೂರ್ತಿ ಗಂಧ ಪೈರುಳ್ಳ ವ್ಯಕ್ತಿ ಅಪ್ಪಂಡ ಜಾಗ ಆರೋಗ್ಯ ಸಾಧನೆ ಮಾಯನ ಹೊರನಂಚಿನ ಗಂಧ ಗಂಧದ ಬೆಲೆ ಹೊತ್ತಾಗಿ ಕೊಡ್ದು ಅಂದಿಗೆ ಪೊರ್ಲು ಬೊಲಿಕೆ ಯುದ್ಧ ವ್ಯವಹಾರ ತಿಳಿದು ಬರ್ತದೆ ಪೊರ್ಲು ಜೀವನ ಹೇಳ್ತಾ ಅವರು ನಿಖಿಲ್ ನೆನೆತನಂಚ ಕಾರಣ ಗ್ರಾಮದೇವರ ಸೋಮನಾಥ ಅತ್ತೆ ಉಳ್ಳಾಲ್ದಿಂದ ನಿಖಿಲ ಮಾಡ್ತೇನೆ ಸಾಕು ಅವರು ಎಳ್ಳೆ ಭಾಗ ವಾಳೆ ಎಳ್ಳೆ ಬೋದು ಮಲ್ಲಾಪನ ಎಳ್ಳೆ ಬುದ್ಧಿಗೆನ ಪುಟ್ಟಾದ ಕೊಟ್ಟು ಭವಿಷ್ಯದ ಎಡ್ಡೆ ಮಲ್ಪಾದ ಕೊಟ್ಟು ನಿಖಿಲ್ ಎಂಟು ಜನ ಕಾರವಾದ ಪುಣ್ಯ ಸಂಸಾರ ನಡೆಸಿದ ಕಾರ್ಯವನ್ನು ಕೊಟ್ಟು ಆರೋಗ್ಯ ಕೊಟ್ಟು ಪುಣ್ಯ ಆರೋಗ್ಯ ಭಾಗ್ಯ ಆಚೆ ಕಟ್ಟು ಕಷ್ಟ ಬಂದು ಲೆಕ್ಕಾಚಾರ ಮಾನವ ಬರ್ಪುನ ಸಹಜ ಪತ್ತೆದಾತ ಕಷ್ಟ ಬರ್ತಿತ್ತನಲ್ಲ ಒರುಂಬದ ತೆಲಪದ ಕೊರತು ಒಂಜೆದಾತ ಕಷ್ಟನ ಅನುಭವಿಸಿದ ಸಕ್ಕಿನ ಕೊರಲನ್ನ ಆತನ ಬರ್ತಾನಪ್ಪ ಖಂಡಿತ ಆರೋಗ್ಯ ಭಾಗ್ಯ ಒತ್ತದಾದ ಕೊರತು ಬ್ರಹ್ಮಬಾಳ ಆಶ ಮುಟ್ಟಲ ಪೊರ್ಲುಗಳಿಗೆ ಜೀವನ ಅವರು ಕೋಡಮುಟ್ಟಾಳ ನೆಂಟರಂಜ ಕಾರಣ ತನ್ನಬಾರ ವಾಯನ್ ಖಂಡಿತ ನಣಮಿತ್ರ ನೆಂಟರು ಒಂದೇ ಸಂಸಾರ ಜೀವನ ಇಟ್ಟ ಮಲ್ಪಾದ ಕೊಡ್ತು ನೆಂಟರಂಜ ಕಾರಣ ಪಾದ ಕೊಡ್ತು ಆರೋಗ್ಯ ಹೆಚ್ಚಿನ ಊರಿಗೆ ಕಂಡ ಅಂತ ಬರ್ಲಿಕ್ಕೆ ಮಾಯ ಬಿರ್ಸದೆ ಕಾತ ಮತ್ತು ಸತ್ಯ ಕಾತ ಮತ್ತು ಏನು ಒಂದು ಪಾದ ಕೋಡಮುಟ್ಟಲಾದ ಈ ಜಾಗಮನ್ನ ಒಂಜಿರ ಗಂಧವತರ ಯೋಗತ್ತವ ಗ್ರಾಮ ದೇವರಿಗೆ ಲೋತ ಕಾದು ಕೊಡ್ತಾರೆ ನಣಮಿತ್ತುಗಳಾದ ಈ ಜಾಗಮನ್ನ ಇಂಚಿಂಚ ಭಕ್ತಿ ನೆನತರ ಕಾರಭಾಗ ಮಕ್ಕಳಿಗೆ ಸತ್ಯ ಸಮಾಜ ಯೋಗ ಕಾದು ಕೊಡುದು ಅವೇತೋ ಕಷ್ಟ ಅಂದಿತ್ತನಲ್ಲ ಏತ ಕಾಲ ಅದು ಇಲ್ಲಾಡ ತೋಪುನಂಚಿನ ಸಾದಿ ಮಲ್ಪುನಂಚ ಬೆಳಿಗ್ಗೆ ಎಂಟು ಪಂಪಂಚ ಸರ್ವಮಾದ ಮಾಯನ್ ಖಂಡಿತ ಕಂಡ ತೋಪುನಂಚ ಸಾದಿಗೆ ಏರೇರಿಗೆ ಮಲ್ತದಿನ ಪನ್ಪು ಲೆಕ್ಕಾಚಾರ ಸಂಸಾರ ಸಾಗು ಸಾಗಲು ಬರ್ತದೆ ಆರೋಗ್ಯ ಗೊತ್ತಿಪ್ಪ ಎಂಕು ಗೊತ್ತು ಕೋಪನಂಚ ಸಾದಿ ಎಂಟುಂಡು ಪನ್ಪು ಲೆಕ್ಕಾಚಾರ ಏರೆಗೋ ಮಲ್ತನೋ ಏರೆಗೋ ಮಲ್ತಿನ ಬುಡಿರು ಬರ್ತಾನೆ ಬೇರೆ ಸಾಗಲು ಬರ್ತದೆ ಇಲ್ಲೇ ಮಟ್ಟದಲ್ಲ ಕಲಿಪುನಂಚ ವಿಚಾರ ಮಲ್ತೊಂದು ದಯಪಂಡ ಆರೋಗ್ಯ ಆ ಕಷ್ಟ ಬತ್ತಿರ್ಬೇಕ ರಾತ್ರಿ ಒಂದು ಲೆಕ್ಕಾಚಾರ ನಿದ್ದಿರಲ್ಲ ಸರಿ ಕೈ ಕೈ ಬರ್ತೀನಿ ಏರೇರು ಉಳಿಸಿ ಬರ್ಲೆಕ್ಕ ಅದೇ ಪಂಡ ಆ ಕೋಪುನಂಚಿನ ಸಾಧಿನ ಮಲ್ತನ ವಿಚಾರ ಸಾಧನ ಬರ್ತದೆ ಉಳ್ಳಾಯ್ಡು ಪುಡಿದಿ ಒಂದು ಪಿದ ಏತ್ ಮರ್ತು ಮಕ್ಕಳು ಲೈಕ್ ಫಲ ಐತೆ ಪಂಡ ಇದಕ್ಕೆ ಆರೋಗ್ಯ ಭಾಗ್ಯ ಉಂಟಾಡಿ ಕಲೆ ಕಲೆಯಡು ಬಂಡ ತತ್ವ ಪ್ರೇತ ಮಂಪನ ಕಲೆಯಡು ಬಟ್ ಉಡಲು ಬರ್ತನಂಚಿನ ಬಂಧನಿಗೆ ಕಳೆದಾಕೊಂಡು ಇಲ್ಲ ಗ್ರಾಚಾರ ಬಾಲು ದೋಷಕ್ಕನ್ನು ಕಳೆದಾಗ್ತದೆ ನಿಖಲು ಮಲ್ತನಂಚಿನ ಮರ್ತ ಪಲಿಪುನ ಪಂಪುನ ವಿಚಾರ ಅತ್ತೆ ಉಳ್ಳಾಡು ಗಾಯಪಂಡ ಕಲೆಪುನ ಪಂಪು ಲೆಕ್ಕಾಚಾರ ಬೇಯಿಸಿ ಪ್ರೇತ ಪತ್ರ ಅಂಚೆ ಪತ್ರ ಇಂಚೆ ಪತ್ರ ಕಲೆಪುನ ಉದ್ದೇಶ ನಿಖಲೆ ಬರ್ತನ ಗ್ರಾಚಾರ ಬಾಲು ದೋಷ ಬಾಲು ಕಳೆದು ತಕ್ಕದು ಆ ವಿಚಾರನ ಮಲ್ತೊಂದು ಬರಲಿ ಆ ಒಂದು ಕಿಂಚಿತ್ತು ಮಾತ್ರಲ್ಲ ಪಣವು ಏರ ಜಾಸ್ತಿ ಲೆಕ್ಕಾಚಾರ ಕಿಂಚಿತ್ತ ಮಲ್ಪುಣ ಅದು ಎಡ್ಡೆ ರೀತಿ ಮಲ್ಪುಣ ಅದು ಉಳ್ಳಿ ನಡಪಾದ ಕೊಟ್ಟೆ ಖಂಡಿತ ಅದು ಇದು ಆರೋಗ್ಯ ಬಗ್ಗೆ ಒಂದು ಕಾಲು ಬರ್ತದೆ ಆತ ಮಲ್ತಾನೆ ಅವರು ಖಂಡಿತ ನಡಪಾದ ಅವರು ಕಿಕ್ಕಿಲ್ಲ ಕಡೆ ಬಲಿಪಾದ ಕೊರದು ಸಂಸಾರ ಕಾರವಾಗ ನಿರ್ತಾರ ಆ ಕಾರವಾಗ ಮಟ್ಟೆಗಳಿಗೆ ಅನ್ನುವುದಾಗುತ್ತದೆ. ಅವರು ಜೀವನ ಕಡಿಸ್ವಲ್ಪ ಪುರುಷ ಸಾಧಿ ನಡಪಾದ ಕೊರಲ ಒಂದು ಉಡಲ್ಲ ಭಕ್ತಿ ಗ್ರಾಮ ಗ್ರಾಮದೇವರ ಮಲ್ಲ ಸೀಮೆದ ಸೀಮದೇವರ ಮಲ್ಲ ಈ ಜಾಗವನ್ನು ಸತ್ಯ ಸಾಲ ಮಧ್ಯೆ ನ್ಯಾಯ ನಿಂತಿದ್ದ ಕಾರ್ಯಮತ ನಡಪಾದ ಆರೋಗ್ಯ ಭಾಗ್ಯಕ್ಕೆ ಸಂಸಾರ ಅವಡು ಕೋಡಮುಟ್ಟವಾದ ಒಂಜಿರ ಗಂಧವತನ ಮಾಯಕದ ಮರತೋಟ ಬಲಿಪಾದ ಗೊತ್ತನ ಮಾಯನ ಖಂಡಿತ ನನವಿತ್ತಲ ನಿಂತನ ನೆನವಕ್ಕೆ ಬಣ್ಣಲ್ಪ ಸಾರಥಿ ಸತ್ಯ ಸಾರವಕ್ಕೆ ಬ್ರಹ್ಮವರ್ಣ ಆಶವಂತ ಇಂಚವಂತ ಲೆಕ್ಕಾಚಾರ ಗಾನ ಗೊತ್ತರಿ ಅವನ ಕೋಪನ ಸಾರಿ ಗೋರಿಗೆ ಗಂಡಾಂತರ ವರದಲ್ಲಿ ಮಾಯನ ಹತ್ತೊಂಬತ್ತದು ಇದು ಎಟ್ಟಮಲ್ಪಾದ ಏನು ಮಾಡ್ತಾರೆ. ಅವರು ಉಡಲು ಭಕ್ತಿಯ ನಿಯಂತ್ರಣದ ಕಾರಣವಾಗಿ ನಡಪಾದಗಳು ಅಂದ್ರೆ ಈ ಜಾಗವನ್ನು ಒಂಜಿರ ಗಂಧವತನ ಸತ್ಯ ಸಾರೋಗ್ಯ ಮಾಯ ಬಿಡಿಸಾದ ಕಾಸಂಬತ್ತಿಗೆ ಅಂತ. ಅವಡು ಜೀವನದ ಅವೇತ ಕಷ್ಟನ ಬರ್ತಿತ್ತು ನನಮಿತ್ತಿ ಜಾಗಮನದ ಒಂಜಿರ ಗಂಧವತನ ಕಷ್ಟವನ್ನು ಕಲ್ಪಬಹುದು ಸಂಸಾರ ಸುಖ ಎಲ್ಲೆಲ್ಲಿ ಬಾಯಿ ಎಲ್ಲೇ ಹೋದ ಮಲ್ಲಾಪನ ಎಡ್ಡೆ ಬುದ್ಧಿಗೆ ಭವಿಷ್ಯತ್ತನ ಎಡ್ಡೆ ಒಂದು ಕಾತ ಪುಣ್ಯ ಸಂಸಾರ ಎಲ್ಲಿ ಹೋದ ಮಲ್ಲಾಪನ ಎಡ್ಡೆ ಬುದ್ಧಿಗೆ ಪುಟ್ಟಾಗಬಹುದು ಆರೋಗ್ಯ ಬಲ ಒದಗಾಗಬಹುದು ಕೊಟ್ಟುಕೊಳ್ಳಕ್ಕೆ ಜೀವನ ಕಡಿಮೆ ಅವಡು ಪುಣ್ಯ ಸಂಸಾರ ಕೇಕಿಲ್ಲ ಕಡಿಮೆ ಮುಖದ ಮುಟ್ಟೆಸಲ ಕಾತು ನೆನತರಜ ಕಾರಣ ಮತ್ತು ಈತ ಮಟ್ಟೆಲ್ಲ ಒದಗಾಗಬಹುದು ಅಂತ. ಅವಳು ಜೀವನ ನಡಪಾದಕೊಂಡು ಆರೋಗ್ಯವಾಗಿ ಒದಗಾಗಬಹುದು ಸತ್ಯ ಸರ್ವಜ ಕಾಸ ಮತ್ತು ನಮ್ಮ ಪಾತ್ರ. ಅವಡು ಉಳ್ಳಡ ಈ ಜಾಗಮನ್ನಡು ಒಂಜಿನಟ್ಟು ಕೊಡಿರಟ್ಟು ಗಂಧವತನ ಯೋಗತಾಮನ ಗ್ರಾಮದಲ್ಲಿ ಒದಗಾದ ಕೊಡ್ತಾರೆ. ಅವ್ವೇತು ಭಕ್ತಿ ಮಲ್ತೊಂದು ಇಪ್ಪಾರು ಅವ್ವೇತು ನಡಕಬಹುದು ಒಂಜಿನ ಗಂಧವತನ ಅಲ್ಪ ಮಾಯಲು ಬಿರಿಸಾದ ಕಾತುರು ಬತ್ವ ಈ ಜಾಗಮಣ್ಣು ಮತ್ತು ಒಂಜಿನ ಗಂಧವತನ ಅಲ್ಪ ನಿಡತನ ಕಾರ್ಯಮತ ನಡಪಾದ ಕೊಂಚ ಬರುವಾಗ ಇರೊಂದು ಕೋಟೆ ಮುಟ್ಟಲಾತಿ ಇರ ಬಿರಿಸಾದ ಕಾತು ಮತ್ತೆ ನೊಣಮಿತ್ತಲಾತಿ ಈ ಎಂಚಿ ಕಾಯವಾಗ ಜಪ್ಪರ ಆ ಕಾರವಾಗ ಬಂದ ಹೊರ್ಲು ಹೊಲ್ ಕಿಡಿಯ ಹೊಟ್ಟೆ ಒದಗಾದ ಕೊಡಿ ಮಾಡ್ತಾರೆ. ಅವಡು ಭಕ್ತಿದೆನ್ನ ಸಂಸಾರ ಭಕ್ತಿ ಮಂತೊಂದು ಹೊತ್ತೊಂಡರು ಈ ಜಾಗಮಣ್ಣ ನಿಖಲ್ ಭಕ್ತಿ ಮಂತ ಶಕ್ತಿನ ಒದಗಾದ ಕೊರ್ಪುನ ಮಾಯನ ಖಂಡಿತ ಭಕ್ತಿ ನೆನವರಿಕೆ ಮಂತ್ರದಲ್ಲಿ ನಿಷ್ಠೆಡು ಕೊರಬಲೆ ನಿಷ್ಠೆಡು ಉಂಟಲ್ಪ ಸತ್ಯಸಾಲ ನಿಖಲ ಬಿರಿಸಾದ ಮಾತ್ರ ಬರ್ತದೆ ಈಗಿನ ಜೀವನದಲ್ಲಿ ಬಂಗಾರದ ಸಮಾನ ಪಾದಗಳು ಇದು ಒಂದು ಅರೆ ಪುಲ್ಲರ ಅವಳು ಭಕ್ತಿದೆನ್ನ ಸಂಸಾರ ಭಕ್ತಿ ನಿಷ್ಠೆ ಹೂವೇ ರೀತಿ ಕಷ್ಟನ ಕಲ್ಪಾತ ಆರೋಗ್ಯವಾಗಿ ಒದಗಾದ ಬರ್ಪುವಂಚಿನ ಗಂಡಾದ ದೂರ ಹೋಗುವಂತೆ ಕೂಡ ಭಕ್ತಿ ಆತ ಭಕ್ತಿ ಮಂತ್ರ ಮಾಯನ ಬಿರಿಸ ಭಕ್ತಿ ನೆಡ್ಡ ಮಲ್ಪಾದ ಬರಿ ಏನು ಮಂತ್ರ. ಅವಳು ನೆನೆಸ್ಕಲ್ಪ ನೆನವರಿಕೆ ಆದ ಸೊನ್ನಲ್ಪ ಸಾರಥ್ಯದ್ದು ಭಕ್ತಿ ಶಕ್ತಿನ ಒದಗಾದ ಕೊಟ್ಟು ಮಾಯಿಯನ್ನು ಬಿರಿಸಾದ ಕಾತು ಭಕ್ತಿ ಎಟ್ಟ ಮಲ್ಪಾದ ಬರಿ ಏನು ಮಂತ್ರ.